ಹಾಯ್ ಓಂಡು ಕುಲ ಕುಲ ಓಂಡು ಸುಜಿ ಶೀತ ಆತನಿಯ ಕೋಲ್ಡ್ ಆತದ ಚಿಕ್ಕಿ ಉಂಡು ಚಿಕ್ಕಿ ಉಂಡು ಈ ಕೋರ್ ಬಕ್ಕ ನಿನ್ನ ಚಿಕ್ಕಿ ಉಂಡು ಗೊತ್ತಾಡತ ಈ ಕೋರಿ ಶೀತ ಆತ ನೈ ಕ್ಯಾರ ಮೋನೆ ತೋಜಾವ ಜವ ಕೋಲ್ಡ್ ಆತ ನಿಂಗೆ ಕೋಲ್ಡ್ ಆಗಿದೆ ನನಗೆ ಅದಕ್ಕೆ ನಾನು ಮುಖ ತೋರಿಸುದಿಲ್ಲ ಆಯಿತಾ ಬೇಜಾರು ಮಾಡಬೇಡಿ ಅಬ್ಬ ಸುಜಿ ಬೇಜಾರು ಅನ್ಪಚ್ಚಿ ಒಜಿ ಲೈಕ್ ಕೋರು ಬೊಕ್ಕ ಮರ್ದು ಇಜ್ಜ ಚಿಕ್ಕಿ ಮರ್ದು ಇಜ್ಜ ಕಂದಿಜ್ಜಿ ಟ್ಯಾಬ್ಲೆಟ್ ಕಂತೆ ಹೋಗುತ್ತಣ್ಣ ಇದು ಟ್ಯಾಬ್ಲೆಟ್ ಕಂತೆ MK ಫಿಲ್ಮಿ ಹಾಯ್ ನಮಸ್ತೆ ಹಾಂ ಸಾವುಕಾರ್ತಿ ಎಲ್ಲಿ ಮಾರ್ಯಾರ ನೀವಿಲ್ಲ ಎಲ್ಲಿ ಸಹ ನನಗೆ ಉಂಟಲ್ಲ ಕೋಲ್ಡ್ ಆಗಿದೆ ಶೀತ ಆಗಿದೆ ಹಾಗೆ ಅದು ಕಣ್ಣಲ್ಲೆಲ್ಲ ನೀರು ಬರ್ತದೆ ಶೀತ ಆದರೆ ಮರ್ದು ಕಂದಿಜೆ ನನ್ನ ಕಣ್ಣೋಡು ಮರ್ದೆ ಎತ್ತುಕ ಜೋರ ಅಂಡ ಕನಪೆ ಕಮ್ಮಿ ಅಂಡ ಕನಪುಚಿ ಜೋರು ತರಬೇನೆ ಶೀತ ಯಾಂದಾದ ಮಂತೆ ಕೋಡೆ ಬರ್ಸ ಜೋರು ಬತ್ತನ ಪಂಡದು ಸೆಕೆಕ್ಕೆ ಹೋದು ನೆಕ್ ಬರ್ಸಡು ಅಂತ ಉಂತೀನಿ ಅಬ್ಬಾ ರಾತ್ರಿ ಸುರು ಆತ ನೆಂಕ್ ಶೀತ ಆತಂಡು ದೊಂಡೆ ಕೆಂಬರೆ ಅಂಚ MK ಫಿಲ್ಮ್ ಅವರು ಒಂದು ಲೈಕ್ ಕೊಡಿ ಆಯ್ತಾ ಹಲೋ ಹಾಯ್ ನ್ಯೂ ಜಾಯ್ನಾ ಫೇಸಿಲ್ಲ ಆಯಿತಾ ಬೇಜಾರು ಮಾಡಬೇಡಿ ಕೋಲ್ಡ್ ಆಗಿದೆ ಸ್ವಲ್ಪ ಲೈಕ್ ಕೊಡಿ ಶೀತ ಆಗಿದೆ ನಾಳೆ ಫೇಸ್ ಲೈವ್ ಮಾಡ್ತೇನೆ ಆಯಿತಾ ಹಾಯ್ ಇದಾದ ಶೋಭಾ ಶೀತ ಆತನಿಯ ಅಂಚ ಮೊನ್ನೆ ತಜಾವಜಿ ಅವು ಶೀತ ನೋಡತ್ತ ಮೊನೆ ಪುರ ಕೆಕ್ಕದಲ್ ಪೂರ ದರ್ಪುಣ್ ಗೊತ್ತಾಂಡ ಐಕ್ಯಾನ್ ಮಂದಿಚ್ ಬುರ್ಚಿಂದು ಬೇಜಾರು ಬಂದು ಎಲ್ಲ ಮದ್ದುಕ ನೋಡು ನನ್ನ ಈ ರೀನಿ ಪೋಲೆ ಎಲ್ಲೆ ಬೆಲೆ ಹೌದು ಕ್ಲೇಶಿನ ಸ್ವಲ್ಪ ಬೆಲ್ಲ ಬಿಸಿ ನೀವು ಮಿಕ್ಸ್ ಮಾಡಿ ಕುಡೀರಿ ಆರಾಮಾಗುತ್ತೆ ಏನಂದರೆ ಅರಸಿನ ಮತ್ತು ಬೆಲ್ಲನ ಅರಸಿನ ಸ್ವಲ್ಪ ಬೆಲ್ಲ ಬಿಸಿ ನೀರು ಮಿಕ್ಸ್ ಮಾಡಿ ಕುಡೀರಿ ಆರಾಮಾಗುತ್ತೆ ಹೌದಾ ನಿಜನಾ ಹೆಂಗದಿರಿ ನಾವು ಸೂಪರ್ ಅದೀವಿ ನಾನು ಅಕೌಂಟ್ ಪ್ರಾಬ್ಲಮ್ ಆಗಿತ್ತು ಹೌದಾ MK ಸರಿ ಮಾಡಿದ್ರಾ RNG ಹೆಲೋ ಹಾಂ ಹೆಲೋ ಬಲ್ಲೆ ನಮಸ್ತೆ ಎಲ್ಲರೂ ಸಬ್ಸ್ಕ್ರೈಬ್ ಮೈ ಚಾನಲ್ ಆಲ್ ಸಪೋರ್ಟ್ ಮೈ ಚಾನಲ್ ಸಬ್ಸ್ಕ್ರೈಬ್ ಅಮೂಲ್ಯವಾದದ್ದು ನಿಮ್ಮ ಸಪೋರ್ಟು ಎಲ್ಲರೂ MK ಫಿಲ್ಮಿ ಇದ್ದಾರಲ್ಲ ಅವರಿಗೆ ಒಂದು ಸಬ್ ಮಾಡಿ ಆಯಿತಾ ಎಲ್ಲರೂ ಓಕೆ ಜಿಕ್ಕಿ ಗುಡ್ ನೈಟ್ ಓಲರಿಯೇ ಇಲ್ಲಡುಲ್ಲ ಶೋಭಾ ಪೇಸ್ ತೋಜಾಲೆ ಬುರ್ಚಿ ಶೋಭಾ ಫಿಲ್ಮ್ ಅವರೇ ಬುರ್ಚ ಹುಷಾರಿದ್ದದ ಮತ್ತು ಬೋನೆಪುರ ವೇರ್ ಆರ್ ಯು ಫ್ರಮ್ ಐ ಫ್ರಮ್ ಮ್ಯಾಂಗ್ಳೂರು RNG ಒಂದು ಲೈಕ್ ಕೊಡಿ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿರಿ ಸರಿ ಸುಜಿ ಮತ್ತು ಶೋಭಾ ಕೋಟ್ಯಾನ್ ಇಲ್ಲಿ MK ಇದ್ದಾರಲ್ಲ ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿ ನಿಜ್ಜ ಶೋಭಾ ಶೀತಾತನ ಕೋಡೆ ಬರ್ಸ ಬರ್ತೀನಿ ಕುಂಡತ್ರ ನೆನೆಯಿನಿಯಾ ಬರ್ಸಡು ನೆನೆತೀನಿ ಚಳಿ ಸೆಕೆ ಬಂಡದು ನೆನೆ ತಿನ್ನಲೆಗೂ ರಾತ್ರಿ ಜ್ವರ ಶೀತ ಅಂಚ ಶೀತ ಆತನ ಗೊತ್ತಾನ ದೊಂಡೆಗಿರ್ಮು ಯಾಕಂದ್ರೆ ತರಬೇನೆ ಇಂಕ ಮಾತ್ರ ಕಂತೇನು ಮೆಡಿಕಲ್ದು RNG ಲೈಕ್ ಡನ್ ಥ್ಯಾಂಕ್ ಯು MK ಇಲ್ಯ ಬಾಲೆ ಓಲಿಯಾ
ಶೋಭಾ ಎಲ್ಲೆ ಬಲೆಯಿಂದ ಹಾಯ್ ವನಿತಾ. ಊಟಕ್ಕೆ ಏನು ಮಾಡಿದ್ರಿ? ಊಟಕ್ಕೆ ನಮಗೆ ಇವತ್ತು ನಾನು ಏನು ಮಾಡಿಲ್ಲ. ಆ್ಯಕ್ಚುಲಿ ನನಗೆ ನೆನ್ನೆದು ಸ್ವಲ್ಪ ಸಾರಿತ್ತು ಸೌತೆ, ಮತ್ತು ಇವತ್ತು ನಾನು ಬೇಳೆ ಸಾರು ಮಾಡಿದ್ದೆ. ಬೇಗ ಆಗುತ್ತೆ ಅಲ್ಲ ಕುಕ್ಕರಲ್ಲಿ ಇಟ್ಟರೆ, ಹಾಗೆ ಬೇಳೆ ಸಾರು ಮಾಡಿದ್ದು. ಎಲ್ಲರಿಗೂ ಸೂಪರ್ ಸಪೋರ್ಟು. ವನಿತಕ್ಕ, ಶೋಭಾ ಹಾಯ್ ಅಕ್ಕ, ಹಾಯ್ ಗೋಪಾಲ ಕೃಷ್ಣಪ್ಪ, ಹಾಯ್. ಹೇಗಿದ್ದೀರಾ ದಾನೆಗೆ? ಹೇಗಿದ್ದೀರಾ ಎಲ್ಲರೂ? ಎಲ್ಲರೂ ಚೆನ್ನಾಗಿದ್ದೀರಾ? ಹುಷಾರಿಲ್ಲ, ಅದಕ್ಕೆ ನಾನು ಫೇಸ್ ಮಾಡಲ್ಲ ಇವತ್ತಾಯ್ತಾ. ಸ್ವಲ್ಪ ಮುಖ ನೋಡಲಿಕ್ಕೆ ಆಗಲ್ಲ ನಂದು ಯಾರಿಗೆ ಸಹ. ನನ್ನ ಮುಖ ನೋಡಲಿಕ್ಕೆ ಆಗಲ್ಲ ಅದಕ್ಕೆ. ಅರುಣ ಹಾಯ್, ಲೈಕ್ ಡನ್, ಥ್ಯಾಂಕ್ ಯು. ಸೋಮ ಬಿಸಿಯಾ ರಂಜಿ ಅಂದಿ ಒಂತ ಮೋನೆ ಪೂರ ಒಂಥರ ಆತ. ಗುಡ್ ನೈಟ್, ಗುಡ್ ನೈಟ್ ತಿನ್ನವಾ ತಿನ್ವಾ ಅದನ್ನ ಅರ್ಥ ಒಂದಿಜ್ಜಿ. ಹಾಯ್ ಆರಂಜಿ, ಥ್ಯಾಂಕ್ ಯು, ಥ್ಯಾಂಕ್ ಯು, ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್, ಥ್ಯಾಂಕ್ ಯು. ಎಲ್ಲ ಎಲ್ಲ ಏನು ಖಂಡಿತ ಏನು ಮನ್ಪೆ ಇನ್ನಾಗ ರೀತಿ ಮರದ ಅರುಣ ತೆಲುಗು ನೋ. ಥ್ಯಾಂಕ್ ಯು ಸೂಪರ್ ಸಪೋರ್ಟ್, ಥ್ಯಾಂಕ್ ಯು. ಶೋಭಾ ದಾದಾ ಕಜಿಪು ಇನಿ ಬಿಜಿ ಇಜ್ಜಿ, ಇನಿ ಬಿಜಿ ಇಜ್ಜನ. ಓಕೆ ಓಕೆ ಅಂಜನ ಪಾತೇರು ಆರೆಂಜ್, ಥ್ಯಾಂಕ್ ಯು. ಎಗ್ ಮಸಾಲ ಅಂದ ಇನಿ ಮುಟ್ಟ ಬರ್ಸ ಇತ್ತನದ ಇನಿ ಬರ್ಸ ಇತ್ತನ ಜೋರು. ಶೋಭಾ ನಮ್ಮ ಒರಿ ಹೇರ್ ಗೊತ್ತುಂಡ ಶಿವಪ್ರಸಾದ್ ಉಂಡದ ಎನ್ನ ಎಕ್ಕಡೊಂಜಿ ವೀಡಿಯೋ ಕಮೆಂಟ್ ಪಾರ್ದೆ ನಿಕ್ಕ ಮಲ್ಪುಗನ ದಾದಾನ ಅಂದೆ ಆನಾಗ ಮಾತ್ರ ತತ್ತತ್ ನೆರ್ತೆ ಮಾತ್ರ ಎಂಕರೇಜ್ಗೆ. ಥ್ಯಾಂಕ್ ಯು ಆರೆಂಜಿ. ಋಣ ಬಾಗುನ್ನಾರಾ? ಬಾಗುನ್ನಾವ ಅಕ್ಕ? ಊಟ ಆಯಿತು ಊಟ ಆಯಿತು. ಎಲ್ಲರಿಗೂ ಸಬ್ಸ್ಕ್ರೈಬ್ ದನ್ ಆಲ್ ಸಪೋರ್ಟ್. ಎಮ್ ಕೆ ಅವರಿಗೆ ಎಲ್ಲರೂ ಅರುಣ ನಿಮ್ಮದು ಚಾನೆಲ್ ಉಂಟಾ? ಬೋನ್ చేసావా? ಬೋನ್ చేసావా? ನೀವು ಜೋಕುಲು ಬುಲಿಪ್ ನೀಕೆ ಬಿ ಪಾಂಡು ಅಂದಂದ ದಾದಾಂಡು ಏನು ಕಮೆಂಟ್ ಮಾಡಿ ಬೊಚ್ಚಂದಿನ ಯಾನ ಸ್ಕ್ರೀನ್ ಶಾಟ್ ದಿತ್ತಿದ್ದೆ ಮಲ್ಪುಗನ ಸುರುಟ್ ನಿನ್ನ ಅಪ್ಪೆಗೆ ಮಲ್ಪೋದು ಬೊಕ್ಕ ಬಾಕಿದ್ದಕ್ಕೆ ಮಲ್ಪರ ಬಲ್ಲ ಬ್ಯಾವಸಿ ನಿನ್ನಂಚಿತ್ತಿನ ಬೊಕ್ಕ ಆಯನ ವೀಡಿಯೋ ಪೋಯೆ ಆಯ 2 ಸಬ್ಸ್ಕ್ರೈಬರ್ ಉಳ್ಳೇರು ಒಂಜಿ ಬಾಲದ ಫೋಟೋ ಬಾರ್ದು ಆ್ಯನ್ ಪಂಡ ಈತ್ ಸೋಕ್ತ ಬಾಲಂದಿ ಹೋದ ತೋರಿಸಿ ನೀ ಇಂಚಿನ ಮತ್ತು ಚೆನ್ನ ಬರ್ಪತ್ತಾಯಿ ಈ ನಿನ್ನ ಮಗಲ್ಲದಾದನ ಗೊತ್ತಿಜ್ಜಿ ಅವಿನ ಬಿಡುವ ನಿನ್ನ ಅಪ್ಪೇನ ಬಿಡುವನ ನಿನ್ನ ಮೆಗ್ದಿನ ಪಲ್ಲಿನ ಸುರುಕು ಪೋ ಬೊಕ್ಕ ಬಾಕಿದಕ್ಲೆ ಪಾಯ ಬ್ಯಾವಸಿ ನಿನ್ನ ತರೆ ಕಡ್ಪೊಡು ಅಂಚ ಮಾತ ನೇದಿಯ ಗೊತ್ತಿರ ಆಯನ ನೆಕ್ಕೆ ಬೋದು ವೀಡಿಯೋಗೆ ಬೋದು ನೇರಿಯೆ ಸಾರಿ ನೆರ್ತೆ. ಹಾಯ್ ಸೊಲ್ಮೇಲು ನವೀನ್ ದಾಸ್, ಹಾಯ್ ಸೊಲ್ಮೇಲು ಇರಲಿಲ್ಲ. ಪ್ಲೀಸ್ ಎವ್ರಿ ಒನ್ ಸಪೋರ್ಟ್ ದಿಸ್ ಚಾನಲ್ ಆ್ಯಂಡ್ ಸಪೋರ್ಟ್. ಆರೆಂಜಿ ಚಾನಲ್ ಉಂಡೆ ನಿಮಗೆ? ಚಾನಲ್ ಉಂಟು ಆರೆಂಜಿ ಅಂದ ಶೋಭಾ? ಅವು ಶಿವಪ್ರಸಾದ್ ಪಂದ್ ಕೋಡೆ ಒಂಜಿ ಪೆದಂ ಬತ್ತೇನೆ ತಾಯನ್ನ ಚಾನಲ್ ಬತ್ತಿತ್ತೆ ಯಾಂದಾದ ಮಂತ ಅವೇನು ಮೋಲಿತ್ತಲತ ಅರ್ಶಿಗೆ ಅನ್ ಇನ್ಸ್ಟಾಡ್ ಸಣ್ಣ ಬಂತ ಈಗ ಕಾಲ್ ಬಂಡಲ್ಲ ಎನ್ನ ನೆಕ್ಲ ಬತ್ತಿತ್ತೇ ನಾನು ಯಾವಂಡೆ ಸಾರಿನ ಆಯನ ಪೂರ ರಿಪೋರ್ಟ್ ಮನ್ಪ್ಲೆ ಬಂಡೆ ನಿಕ್ಕೆ ನಾವು ಸ್ಕ್ರೀನ್ ಶಾಟ್ ಕಡುಪುರೆಗೆ ನೆನಪಿಜಿ ಬಂಡೆ ಬಿಸಿ ಇಪ್ಪತ್ತಾಯಿ ಐಕ್ ಯು ಮಿಸ್ ಇಡ್. ಆರೆಂಜ್ ಚಾನಲ್ ಉಂಟಾ? ಆರೆಂಜಿ ಚಾನಲ್ ಉಂಟಾ? ಆರೆಂಜ್ ಚಾನಲ್ ಉಂಟಾ? ഞാൻ മിസ്ഡ് ಚಾನಲ್ ಉಂಡ ಆರೆಂಜಿ ಹೆಂಗೆ ಬೈದಿಲ್ಲಕ್ಕುಂಡ ಚಾನಲ್ ಒಂದು ಯು ಲೇಟರ್ ಮಿಸ್ಸಿಂಗ್ ಯು ಲೆಟರ್ ಮಿಸ್ಸಿಂಗ್ ಚಾನಲ್ ಉಂಟಾ ನಿಮಗೆ?
ಅಂದ ಶೋಭಾ ಮೂರ್ತಿ ಆಯ್ಪುಂಜವೆ ಮೂರ್ತಿ ಎಂಕ್ ಲೈವ್ ಬರ್ರೆ ಅಜ್ಜಿ ಹುಷಾರಿಜ್ಜಿ ಮೂರ್ತಿ ಎಂಕ್ ಶೀತ ತರಬೇನೆ ದರ್ಪರ ಒಂದು ಆನ್ ಬೊಕ್ಕ ಜೈದಿನ ಮಾತ್ರೆ ಪರ್ದು ಐಕ್ ಬೋನೆ ತೂಪುಲೆನೆ ಬರ್ಚೆ ಒಂಥರ ಆತುನ ಶೀತ ಅದು ಗೊತ್ತಂಡೆ ದಾದೇ ಅಂಚ ಪೂರ ಕಮೆಂಟ್ ಮನ್ಪುನು ಅಂದ್ ಬನಿತ ಮಸ್ತ್ ಬ್ಯಾಡ್ ಕಮೆಂಟ್ ಬರ್ದಿತ್ತೆ ಅವ್ನು ಸಾರಿನ ಇರ್ತದೆ ಬೊಕ ಹೈಡ್ ಮಂತ್ ಬುಡಿಯೆ ರಂಜುವಾ ಅರೆ ರಂಜು ಒಂದು ಇನ್ಸ್ಟಾ ಐ ಡಿ ಮಾತ ಕುರೋಚ್ ಇಜ್ಜಿ ಇಜ್ಜಿ ಯಾನ್ ಮೊಲೆಗೆ ಅರ್ಶಿಗೆ ಅನ್ ಕಡುಪುರಿಯ ಅರ್ಶಿಗೆನ್ ಪೂರ ಒಂದು ಕಡುಪುರಿಯನ್ ನಾಲೆಗೆ ಪೂರ ಕೋಡೆ ಎಂಬೆ ಬತ್ತಿತ್ತೆಯ ಸತೀಶ್ ನಾಯರ್ ಬತ್ತಿತ್ತೆ ದಾದಾನ ಪಾತೆರಂತೆ ಅವೆನ ಮೇರು ಏರ ಹೈಡ್ ಮಂತೆರ ಏನು ಅಂದ ಹೈಡ್ ಮಂತೇರು ಅಂದೇ ಮೂರ್ತಿ ಶೀತಾತನು ವಾಯ್ಸ್ ಚೇಂಜ್ ಆದು ದೊಡ್ಡ ಕಿರ್ಮುನೆ ಎಂಕ್ ಅಂಚ ರಂಜು ಅಂದು ಆರೆಂಜಿ ರಂಜುವಾ ರಂಜಿತಾ ಮೂರ್ತಿ ಹಾಯ್ ಶೋಭಕ್ಕ ಹಾಯ್ ಹಾಯ್ ವನಿತಕ್ಕ ಲಿಂಗ ಲಿಂಗಮ್ಮ ಬಂದಾಗ ಕೇಳ್ಪುಣ್ಣೆ ಲಿಂಗಮ್ಮ ಹೋಲಿತ್ತಾರೆ ರೀದ ಮುಟ್ಟ ಅಕ್ಕು ಲಿಂಗ ಬತ್ತಿಲ್ಲಿ ಸೋಬಡ ಕನ್ನ ಕಾಸ್ಕೊನದು ಮೈಪುದ ಕಾಸ್ ಕೊಡ್ತಿಜಾರ್ ಮಾರ ಸೋಬ ನಾಡೊಂದು ಇತ್ತಲು ಒನಸಾಂಡಿ ಇಜ್ಜಿ ಅನ್ನ ಒನಸ ಮಂದಿಜ್ಜಿ ಒನಸ ಮಂಪರ ಆ ಒಂದಿಜ್ಜಿ ಶೀತ ಅದು ದೊಂಡೆಲ್ಲ ಪುರ ಬೇನೆ ತರೆ ಬೇನೆ ಹಾಯ್ ಭಟ್ರೆ ಲಿಂಗಮ್ಮಗ ಕಾಲ್ ಮಾಡಲಿಕ್ಕೆ ಟೈಮ್ ಇಲ್ಲ ಬ್ಯುಸಿ ಅಂದ ಬಿನ್ನಿರು ಬಿನ್ನಿರ್ ಲೆಕ್ಕ ಪೋದಿತ್ತೆ ಬಿನ್ನೆರ್ ಲೆಕ್ಕ ಬೋದಿತ್ತಾರ ಓಡಿಗೆ ಬಿನ್ನೆರ್ ಲೆಕ್ಕ ಬೋತಿದಿ ಅಂಚೆ ಇತ್ತು ಜಾರ ಎಲ್ಲಡು ಲಿಂಗ ಪಾಪ ಶೋಭಾ ಕಾತಂದಿತ್ತಲ್ಲ ಲಿಂಗುಜ್ಜಿ ನತಯ ಎಸ್ ಈರ್ ಪಂಡ ಎಂಕ್ ಇಷ್ಟ ಅಂದು ರಂಜಿತಾ ಓ ಲಿಂಗು ಬಾಂಬೆ ಪೋತಿನ ವನಿತ ನಡೆಗ ವನಿತ ಉಳ್ಳಲ್ಲಿ ಮೀಟ್ ಅದು ಬೈದೋಡು ವನಿತಾನ ರಂಜಿತ ರಂಜು ಒಂದು ಚಾನೆಲ್ ಬರೊಂದಿತ್ತಾರ ಆರೆಂಜಿ ಬಾಂಬೆಗೆ ಹೋದ ಎತ್ತೇರಿಗೆ ವನಿತ ಉಳ್ಳಲ್ಲ ಬಾಂಬೆಡು ಆರು ಗೊತ್ತಜ್ಜೇರು ಆರು ಗುರ್ತೆಜ್ಜೇರಿಗೆ ಲಿಂಗಮ್ಮ ಇತ್ತೆ ಬಾಂಬೆಡ್ದು ಪಿರ ಬತ್ತಾಂಡ ಬಾಂಬೆದು ಪಿರ ಬತ್ತ ಊರಿಗೆ ಬತ್ತಿನ ಬಾಂಬೆದು ದಾದೆ ಗಮ್ಮತ್ತಿರೆಗು ಎಂಕ್ ಗಮ್ಮತ್ ದಾಳ್ ಏನು ಬೇಳೆ ಸಾರು ಮಂದೆ ಮಧ್ಯಾಹ್ನಡು ಬೊಕ ಬರ್ಸ ಇತ್ತನತ್ತೆ ಕೊಲ್ಲ ತರ ಇತ್ತನು ಚಟ್ನಿ ಮನ್ಪೆರೆ ಪೋಯ ಬೊಕ ಇಂಕಲ್ಲ ವೈಟ್ ರೈಸ್ ಅದೇ ಅಂಚ ಬೊಕ ದಾಲ ಮಂದಿಜಿ ಅವು ಗಂಜಿ ಗೆಡ್ಡೆ ಹಾಪುಂಡು ಪಂಡದು ನಾನು ಎಲ್ಲ ಮಿನಿ ಕೊಲ್ಲ ತರದ ಪುಡಿ ಚಟ್ನಿ ಮನ್ಪೊಡು ಬಂದಿಲ್ಲ ಅವೇ ಎಂಕ್ಲೆಗ್ ನನ್ನ ಮರಿಯಾಲಗ ಗಮ್ಮತ್ ಅವೇ ಕೋರಿ ಮೀನಿರ್ದು ಚಟ್ನಿ ಕುಕ್ಕುದ ಚಟ್ನಿ ಎಟ್ಟಿದ ಚಟ್ನಿ ಅಂಚ ಪುರ ಬತ್ತೆ ಅಕ್ಕು ಓಕೆ ಬಾಯ್ ಗುಡ್ ನೈಟ್ ಓಕೆ ರಂಜು ಆರೆಂಜಿ ಓಕೆ ಥ್ಯಾಂಕ್ ಯು ಸಪೋರ್ಟ್ ಮಲ್ತಿನಿಕ್ ನನ್ನ ಮುಲ್ಪ ತೊಜಂಗ್ ಮಾತ ಆಪುಂಡು ನಾನು ತೊಜಂಗ್ ಮಾತ ತಿನ್ನೋಡು ನನ್ನ ಮರಿಯಲ ನಮಕ್ ಪತ್ರೊಡ್ಡೆ ಬೊಕ ಅರೆಪುದಡ್ಡೆ ಅವ್ವೇತ ನಮಕ್ ಜಾಸ್ತಿ ಇಪ್ಪುನು ಕಾಸಿ ಇಜ್ಜಿ ಪೂರಾ ಪರಿಸುಡ್ದು ಸಿಕ್ಕುಂಡತೆ ಹಾಂ ಕಾಸಿಜ್ಜಿ ಪೂರ ಪರಿಸರಡ್ ತಿಕ್ಕೊಂಡು ಪಂಡ ನಮಕ್ ಇಲ್ಲದ ನೇಚರೇ ಪೂರ ಬರಿಟುಪ್ಪುನೆ ಒಂದು ಆಪುಂಡು ತೇವು ಆಪುಂಡು ಬಕ್ಕ ಗೊತ್ತಾನಗ ಪುರ್ತಾಂಡ್ ಏರೇ ಗೊತ್ತಾನಗ
ಏರೇ ಗೊತ್ತಾನ ಎಂಕ್ ಗೊತ್ತಾನಕ ಪೊರ್ತಾಯ್ನ ಅಂಚನೊಂದು ರಂಜಿತ್ ಏರು ಪನ್ಲೆಗೆ ಎಂಕ್ ಗೊತ್ತಾಪುಂಡು ಪೊರ್ತಾಪುಜಿ ಪಂಡ ಅರ್ತಾಪುಂ ಅಕ್ಕು ಕೂಲಿ ದೆಪ್ಪುಲೆ ಕೂಲಿ ದೆಪ್ಪೊಡಿಗೆ ಲಿಂಗಮ್ಮ ಕೂಲಿ ಬರ್ಚಿಗೆ ಸಟ್ಟದಿಲ್ಲ ಸಟ್ಟು ಅವರಟ್ಟು ಕೂಲಿ ಬರ್ಚಿ ಅವಳ ಹೊಟ್ಟೆ ಕೂಲಿ ಅವು ಬರ್ಚಿ ಶೋಕ್ ತೋಜಿ ಮೋನೆಗವು తెలిపొడిచి మాత్రం తెలిపారు పొడిచి ఇన్స్టాగ్రామ్ ఇరిన కూలిదానే రైసుని ఆ లింగమ్మ ఇరిన కూలిదానే రైస్ ಅಂಚೆನೆಯ ಪುರಪೀಕಾಯಿಡ್ ಬರ್ಪುನಿ ಶೋಭಾಕ್ಕೋ ಇರೇಗ್ ಗುಲುಗುಲು ಪೇ ಮನ್ಪೆ ಗೂಗಲ್ ಪೇ ಗುಲುಗುಲು ಪೇಗೆ ಶೋಭಾ ವನಿತಾ ಕಾ ಶೋಭಾ ಕೂಗೆ ಲಿಂಗು ಎನ್ನ ಕೂಲಿನೇ ಅಂಚೆನೆ ಶೋಭಾಗೆ ಏತಾವಡು ಕಾಸು ಗುಲುಗುಲು ಪೇ ಮನ್ಪೆರೆಗು ಶೋಭಾಗೆ ಏತಾವಡು ಈಜಿನ ಇರು ಸರಿಗೆ ಬಾಡ್ಡೆ ಸರಿಗೆ ಹತ್ತಿ ಬೇಲಿ ಬೇಲಿ ಸರಿಗೆದ ಕರ್ಬದ ಬೇಲಿ ತಿಕ್ಕುನತೆ ಆವೆನಂಜಿ ತಿಕ್ಕ ಬಿಡ್ಲೆ ಅಂಜಿ ಇದು ಸಟ್ಟ ತಿಕ್ಕುನು ಗೊತ್ತಾಪುನ ಬುರ್ಚಿ ಗುಡ್ ನೈಟ್ ಬಾಂಚ ಮನ್ಪರೆ ಇಜ್ಜಿ ಆರೆಂಜಿ ಏರಿಂದ ಪಂಡ ಎಂಕ್ಲೆಗ್ ಒಂಚೂರು ಅರ್ಥ ಆಪುಂಡದ ಪನ್ನೊಲ್ಯತ ಏರಿಂದ ಲಿಂಗು ಯಾವ ಲಿಂಗಮ್ಮನೊಂಜಿ ಪದ್ಯ ಉಂಡತಯ್ಯ ದಾದ ಲಿಂಗು ಲಿಂಗಮ್ಮ ಲಿಂಗಮ್ಮ ಪದ್ಯ ಉಂಡತವ ಲಿಂಗಮ್ಮಗೆ ಗೊತ್ತಿಜ್ಜಿಗೆ ಅದೇ ಶೋಭಾಕ್ಕು ಇಂದ್ರ ಅಕ್ಕನ ಲೈವ್ ಇಜ್ಜೆ ಇಂದ್ರ ಅಕ್ಕನ ಲೈವ್ ಇಜ್ಜಿಗೆ ಉಂಡೈಜ ಗೊತ್ತಿಜ್ಜಿ ಅಲ್ಲಿ ಹಾಲು ಸಾಲೆ ಬೋಪಾಲಿತ್ತೆ ನಾನು ಅಲ್ಲಿಗೆ ಕೋಡೆ ಒಂಜೆದ್ದು ಸಾಲು ಸ್ಟಾರ್ಟ್ ಆತನು ಅಂಚ ಸ್ಕೂಲ್ ಪೋಪಲ್ ಒಂಜಿ ಬರ್ಸ ಬತ್ತು ಪೋಂಡ ಗುಲೊಂಜಿ ಪಾಂತೆದ ಉಪ್ಪದ್ರ ಮಾರೆ ಎಂಕ್ಲೆಗ್ ಮಾಯಗಾತಿ ಲಿಂಗಮ್ಮೋ ಲಿಂಗಮ್ಮೋ ಅವೇ ಸಾಂಗ್ ಅವು ಏನಿಗೆ ಮಂತೀನಿ ಲಿಂಗಮ್ಮಗ ಮಂದಿನ ಲಿಂಗು ಇದೇನು ಯಾರನ್ನ ಇಂಚ ಗುರ್ತ ಲಿಂಗುಗೆ ಇಂಚ ಗುರ್ತಾಗೆ ಯಕ್ಷಿತ ಚುಹೈ ಎಂಕ್ ಮಸ್ತ್ ಜನ ಗುರ್ತ ಉಂಡು ಶೋಭಾಕು ಓಕೆ ಲಿಂಗು ಐಟ್ಲ ಪೋಪರ ಐಟ್ ದಾದೆ ಪುದರುಂಡು ಲಿಂಗಮ್ಮ ಬಂದುಂಡ ಯಕ್ಷಿತ್ ಹಾಯ್ ಹೌ ಆರ್ ಯು ಐಟೆ ಉಂಡ ಪುದರ್ ಐಟ್ಲ ಓ ಪುದರ್ ಲಿಂಗಮ್ಮನ ನಾವು ಏರಿಯಾ ಶಿವಪ್ರಸಾದ್ ಪಂಡದ ಐಟ್ ಪುದರ್ ಬೇತಂಡಿಯಾ ಶೋಭಾ ಪ್ರೈವೇಟ್ ದಾದರ ಉಂಡಿಯಾ ಆಯನ ಶಿವಪ್ರಸಾದ್ ಪಂದುಂಡತ ಅವು ಐಟ್ ಪುದರ್ ಬೇತೇನೆ ಉಂಡು ಯಾನ್ ತೂತು ಚಾನಲ್ ರಡ್ಡು ಸಬ್ಸ್ಕ್ರೈಬರ್ ಆತೀರ ಈಗ ಅಲ್ಪನೆ ದಿಕ್ಕದೆ ಎನ್ನ ಮುಪ್ಪೈಡು ಉಂಡಕ್ಕೋ ದೇವರೇ ಮುಪ್ಪೈಡು ಐ ಆಮ್ ಯುವರ್ ರಂಜು ಮಿಸ್ಟೇಕ್ಲಿ ಹೈಡ್ ವನಿತಕ್ಕ ಓಹೋ ಗೊತ್ತಾನ್ ಬೈ ಮಿಸ್ಟೇಕ್ ಅದು ಐ ಡಿ ಮಾಡ್ತೀನಿ ವನಿತಕ್ಕನ ಓಕೆ ನನ್ನ ಒಂಜಿ ತಪ್ಪೊಂಜಿ ಮನ್ಪೊಡ್ಚಿ ಮಾರೆ ಸಚಿನ್ ಪೂಜಾಲು ದಾನೆ ಬೈಜೀರ್ ಅವು ಲಿಂಗಮ್ಮ ಗೊತ್ತಿಪ್ಪು ಬರ್ಸ ಇಜ್ಜಾಕು ಬರ್ಸ ಇಜ್ಜಿ ಅಕಡೆ ಮಧ್ಯಾಹ್ನ ಮುಟ್ಟ ಒಂಜಿ 4 ಗಂಟೆ ಮುಟ್ಟ ಒಂದ ಪರ ಬತ್ತಿತ್ತೇನೆ ಬರ್ಸ ಇನಿ ಮಾತ್ರ ಒಂಜಿ ಎಡ್ಡೆ ಪಂಡ ಇನಿ ದೊಂಬಿತ್ತು ಜಾಸ್ತಿ ಬರ್ಸ ಬಂದಿತ್ತು ಲೈಟ್ಡ್ ಅಂತ ಒಂತ ತಂಪಿತ್ತು ಖುಷಿ ಒಂದಿತ್ತು ನಡೆ ಇತ್ತಿಜ್ಜಿ ಬರ್ಸ ನನ್ನ ರಾತ್ರಿ ಗೊತ್ತಿಜ್ಜಿ ಬಾನೊಡು ನಕ್ಷತ್ರ ಮೂಡೊಂದುಲ್ಲೆ ತೂತರ ಅಲೆ ಬಾನೊಡು ಚಂದ್ರೆ ಮೂಡೊಂದುಲ್ಲೆ ತೂತರ ಆ ಚಂದ್ರನ ಬೊಲ್ಪು ಇಂದ ಮೋನೆಗು ಬೂರ್ನಗ ಏತು ಪೊರ್ಲು ತೋಜುಂಡು ಗೊತ್ತುಂಡ ಶೊಟೌಟ್ ಡುಮ್ ಮಲ್ಪೆರೆ ಫೇಕ್ ಐಡಿ ಅಂದ್ ಉಮೇಶ 10 ಲೈಕ್ ಡನ್ ಥ್ಯಾಂಕ್ ಉಮೇಶ ಹೆಂಗ್ ಹುಷಾರಿಜ್ಜವ ನನಗೆ ಲೈವ್ ಬರ್ರೆ ಐಜಿಗೆ
ಹಾಯ್ ಲಿಂಗು, ಬರ್ತೀರ ಅಜ್ಜಿ? ಅಜ್ಜಿ ಬಂದರು, ಎನ್ನ ಉಮ್ಮಿ. ಉಮ್ಮಿ ಬತ್ತಿ ಉಮೇಶ, ನಿನ್ನ ಟ್ರೋಲ್ಸ್ ಅಡ್ಡ ಬತ್ತಿನ ಅಲ್ಲ ಎನ್ನ ಉಮ್ಮಿ. ಸೋಫಾ ತಿಳಿಪೇರೆಡ್ಡಾರ್ ಓ ಲಿಂಗಮ್ಮ ಅಕ್ಕ ಇನ್ನ ಬಾಯಿಡು ಪೆರ ಅವು ಮುಂದಿಯ ಕೂಲಿ ಮಾರ ಅಕ್ಕು ಫೇಕ್ ಐಡಿ ಏನ ಮಲ್ದೆ ಆಂಡ ಈ ಐಡಿ ಏರಿಗ ಆಂಡಲ ಬ್ಯಾಡ್ ಕಮೆಂಟ್ ಮಲ್ತೆನಕ್ಕೆ ಇನ್ನಿ ಖಂಡಿತ ಇಜ್ಜಿ ಲಿಂಗಮ್ಮನ ಇನ್ನಿ ಮುಟ್ಟ ಏರ್ಲ ತಪ್ಪೇನು ನುಡ್ಚಿ ಆರು ಇನಿ ಮುಟ್ಟ ಎಂಗ್ಲಿಗೆ ಫೇಕ್ ಅದು ಬ್ಯಾಡ್ ಕಮೆಂಟ್ ಒಂಜಿ ಪಾರ್ದಿಜೇರು ಅವು ಶೋಭಾಗ್ಲ ಗೊತ್ತುಂಡು ಅಕಲ್ನ ಕೆಲವು ಐಡಿ ನಾನು ಅಂಚಿನ ಮತ್ತ ಫೇಕ್ ಫೇಕ್ ಮಂತ ಮರ್ಪಿಜೇರು ದಯ ಪಂಡ ಮಾತೆಲ್ಲ ಒಂಜಲಕ ಉಪ್ಪುಜೇರು ಆತ ಮಾತೆಲ್ಲ ಒಂಜಲಕ ಉಪ್ಪುಡು ಪಂಡದಿಜ್ಜ ಅಂಡ ಲಿಂಗಮ್ಮ ಏಪಲ್ಲ ಬಂದಿಜೇರು ಅಜ್ಜಿ ಶುಂಠಿ ಏರಿಯಾರ ಏರಿಗೆ ರಂಜು ನಿಕ್ಕಿ ಬುಕ್ಕ ಏಪ ಹುಷಾರುಂಡು ಪನ್ನು ಪೊಡ್ಜವೆ ಇಜ್ಜಿ ಉಮೇಶ ಇನಿ ಮಾತ್ರ ಹುಷಾರ್ ಜದಾಯನಿ ಮಂಟೆ ಅಲ್ಲ ನನ್ನ ಕೂಲಿ ಅದು ಉಮ್ಮಿ ಅದ ಒಂದಿತ ತಿಳಿಪುನು ಉಮ್ಮಿ ಏತ್ ದಿನ ಅಂಡು ಬಂಗಾರು ನಿನ್ನ ತೂ ಅಂದೆ ಇರ್ ಪೋಪರೆ ಅಜ್ಜಿ ಉಮೇಶ ನಡೆ ಲಿಂಗು ಏನ್ ಇರ್ನ ಕೂಲಿ ತುಂಡ ನಾಲ್ ದಿನ ಮನಸ್ಸು ಸೇರುಚಿ ಮನಿತ ಅಲ್ಲ ಉಮ್ಮಿ ಸೋಬಾಕು ನನ್ನ ಮಾಸ್ಕ್ ಮಾಡುದು ತಿರ್ಗುವೆ ಭಲೆ ಇರುವ ಜೋಕುಲು ಮಲ್ಪುಗ ಸುಲುಕು ಓ ಡಾರ್ಲಿಂಗ್ ಅಲ್ಲ ಅಜ್ಜಿ ಇರುವನ ಫಸ್ಟ್ ಒಂಜಿ ಮಲ್ಪ ಮಾರೆ ಇರುವ ಬಕ್ಕ ಪೋ ಇದಾದ ಕ್ರಿಕೆಟ್ ಟೀಮ್ ಮನ್ಪೊಡು ಬಂದುಲ್ಲನ ಅಲ್ಲೇ ಅಜ್ಜಿ ಸೋಪ ತೆಲ್ಪುನು ಅಜ್ಜಿ ಅವಳು ತುಲೆ ಡಾರ್ಲಿಂಗ್ ಇರು ಜೋಕುಲು ಓತೇರಾರು ಸುರುಟು ಒಂಜಿ ಮನ್ಪರೆ ಬಂದು ಅಜ್ಜಿಗೆ ಆಪುಜಿ ಮಾರಯ್ಯ ಅಜ್ಜಿಗೆ ಆಪುಜಿ ಪ್ರಾಯ ಅಂಡತ ಡಾರ್ಲಿಂಗ್ ಪಂಡ ಎನ್ನ ಹಸ್ಬೆಂಡ್ ಪನ್ವೆ ಉಮೇಶನ್ನು ಲಿಂಗು ಅವು ಇದಕ್ಕೆ ಪನ್ನ ಲಿಂಗಮ್ಮ ನಮ್ಮ ಟ್ರೋಲ್ಸ್ ಅಡ್ಡ ಉಳ್ಳದ ಅಜ್ಜಿ ಅರೆಗೆ ಪನ್ನಿ ಯಾರನ್ನ ಲವ್ವರಾರು ಉಮಿ ಆನಿ ಕತ್ತಲೆ ಕುಲೆ ತೋಪ ಬಂದು ಅಬತರ ಕಟ್ಟದ ಆಯ್ ಬೊಕ್ಕ ಕುಲೆ ತಲಕ್ಕ ನೀ ಆತೆ ಅಜ್ಜಿ ಅಜ್ಜಿಗೂ ಮೀನು ಬಂದ ದಾತಿಗೆ ಅದು ತೂಲಗೆ ಅನ್ನ ಮೆಸೇಜ್ ಅಜ್ಜಿನ ಅಜ್ಜಿ ಎರಡು ಎಂಡ ಪಾತಿರುಜಿ ಅಜ್ಜಿ ಉಮೇಶ ದಾದ ಮಂದಯ ಉಮ್ಮಿ ಆನಿ ಕತ್ತಲೆ ಕುಲೆ ತೂಪ ಬಂದ ಬತ್ತರ ಕಟ್ಟದ ಆಡಿ ಬೊಕ್ಕ ಕುಲೆ ತಲಗನೆ ಆತೆಗೆ ಆತ ದಾದ ಮಂದ ಮಾರ ಯಾರಿಗೂ मारलू मारा निकले बोले आंटी कैसे है आप मैं अच्छी हूँ आप कैसे हो मैम इदा वनस अंड दादा स्पेशल एನ್ನ ವನಸ್ ಆತಿಜಿ ಇಂಕ್ ಬೇಳೆ ಸಾರಿ ಅರಂಜು ಹಂಟರ್ ಕಿಂಗ್ ಅಜ್ಜಿ ತೂಲೆ ಯಾನ್ ಓದುಜಿ ಆ ಮೆಸೇಜ್ ಅವೇರ ಓದು ಎಂಗಾಪುಜಿ ಸೋಬಿ ನಿಂಡ ಪಾತೇರ್ವೆ ಮಗ ಎನ್ನ ಉಮ್ಮಿಯ ಪುರುಪಾತ ಅಂಚಾಡ ಪಾರುಂಡಿ करुणाकर सेठी से हाय हेयर से वो आप बियर से हो हम लोग मैंगलोर से ಮೆಸೇಜ್ ಓಲೆ ಓದಿಲ್ಲ ಪಂಜ ಈ ಪಾಯ ಈ ಅಂಚಿನ ಬರೋ ಮೆಸೇಜ್ ಮಾತದು ಹೆಂಗೆ ಆಪಜಿ ಆಮೆ ಉಮೇಶ ಯಾನ್ ನಿನ್ನ ಬಾಕಿದ ಮೆಸೇಜ್ ಪೂರ ಓದುವೆ ಅವ ಅವಿರ ಆರು ಅಜ್ಜಿ ಓದುಂಡು ಯಾನು ಓದುಜಿ ಯಾನು ಓದರೆ ಆಪುಜಿ ಮಾರಯ್ಯ ಯಾ ಅಂಚಿನ ಮೆಸೇಜ್ ಮಾಡಂದಯ ಓಮಿ ಓಮಿಲ್ बेंगलुरु से हो आप बेंगलुरु से ठीक है हम लोग मैंगलोर से मंगलूरू कर्नाटक से सुपर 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 बाय कहाँ से हो आप वो बेंगलुरु से हो ನೈಸ್ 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 ಓಮಿ ಈ ಸಾಮಾನ್ಯ ದುಮಿ ಹತ್ತು ಈ ಉಸ್ನ
ಐಕತಾಯ ನಮ್ಮನೆ ಸಪುರ ಮಂಜಿಗೆ ತಿನ್ನಂದೆ ಎಂದು ಮುಲ್ಲಿರೇಲ್ ತುಲೆಗೆ ಇಂದು ಕುಲೆನಾ ಉಮಿಲ್ ಬಂಡ ಕಾಡ್ಬೇಕು ಅತನಿ ಕಾರ ಶಾರ್ಟ್ ಕಟ್ ಉಂಡಿಕ್ ಉಮಿ ಬಂದ್ಬಿರಿ ಯಾರು ಉಮಿಲ್ ಬಂದ್ಬೇಕು ದಾದಾರುಂಡು ಬನ್ ಉಮೇಶ ಓ ಸೋಬ ತಿಳಿಪು ಓ ಉಮೇಶ ಓ ಉಮೇಶ ನಿನ್ನ ಪಪ್ಪ ಬತ್ತಿತ್ತೇರಿಯ ಅಪ್ಪ ಆ ಕಡು नहीं हंटर किंग मैं अभी आप मेरे को फेस नहीं दिखाती हूँ मेरे को थोड़ा तबीयत ठीक नहीं है थोड़ा कोल्ड हो गया मेरे को शीत हो गया मेरे को तेम्मा है मेरे को मुंह को दम करता है सब कुछ है मेरे को प्रॉब्लम में थोड़ा ज्वरा है ये कैसे दिखाने का मेरे तेरे को मुंह पूजा दाने जर अच्छा जी ठीक है जी मेरा चैनल है ना उसको चैनल में जाके सब्सक्राइब कर दो लाइक कर दो कमेंट कर दो ठीक है अच्छा अच्छा कमेंट डालो बैड कमेंट मत डालो ठीक है अच्छे से देखो आपका जो कोई मत मुन्नी गट्टी गट्टी आता है ये क्या रे तू ऐसे करता है उमी हो गया वो सब सब्सक्राइब किया ठीक है थैंक यू एंटर किंग थैंक यू कोड दीपक ಬೈದುಂಡು ಸೊ ಬಂದು ದೀಪ ಬತ್ತಿತ್ತೆ ಅವನಿತ ಇನಿ ಬೈಜೆ ಈ ಪಿದೈದ ವಿಡಿಯೋ ತೋಪೋವರ್ಚಿ ಮಗ ನನ್ನ ಆಯಗು ಶುರು ಆದ ನನ್ನ ಆಯ ಲೈವ್ ಬತ್ತದ ಬತ್ರ ಏರಜ್ಜಿ ಉಮಿಯಾ ದಾನಮೇಶ ಧಾನ್ಯ ಸುರೇಶ 490 ಪಾಡ್ದು ನಮ್ಮ ಲೇಲಿ ಪಾಡ್ಗ ಧಾನ್ಯ ಉಮೇಶ ಧಾನ್ಯ ಸುರೇಶ 490 ಪಾಡ್ದು ನಮ್ಮ ಲೇಲಿ ಪಾಡ್ಗ ಪಾಡ್ಲೆ ರಡ್ಡು ಜನಲ ಉಮಿಗ್ಲ ಬೋಡಾವು ಅಜ್ಜಿ ಇರ್ನ ಅನುಭವದ ಆತೀನಿ ಪೊಂಜವೆ ನಿಕ್ಕೆ ಕಂಡಪಟ್ಟ ಅನುಭವ ಒಪ್ಪು ಉಮಿ ಕಂಡಪಟ್ಟು ಅನುಭವ ಒಪ್ಪು ನಾನೇ ಒಪ್ಪಂದೆ ಅತ್ಯ ಉಮೇಶ ಮೂರ್ತಿ ಬತ್ತಿತ್ತೇರು ಅಪ್ಪ ಪಪ್ಪ ಪರಂತ ಕೋಡೆ ಅಮ್ಮೆರೆ ಅಂದು ಕೋಡೆಗೆ ಮಗೆ ಒಳ್ಳೆ ಮಗೆ ಜೈದಿಗೆ ಪರದು 490 ಕೊರ್ದು ಜಪ್ಪಡದೀನಿ ಇಂದು ಮೌನಶ್ರೀ ನಮಸ್ತೆ ಮೌನವು ಚೆನ್ನ ಮಾತಲು ಚೆನ್ನ ನಗುವಾಗ ನಿನ್ನು ಚೆನ್ನ ನನಗೆ ವಾಯ್ಸಿಲ್ಲ ಆಯ್ತಾ ನನ್ನ ಅಜ್ಜಿ ಬಂದರು ಉಮ್ಮಿ ಈ ದಿನೋಲ ಬಲ ಎಂಕಿ ಉಮ್ಮಿ ಈ ಪುಂಜೋಗ ಅಬತರ ಕಟ್ಟಡ್ಡ ಪುಣಾಂದಾರಡ ಉಮ್ಮಿಲ್ದ ಐಕ್ ಮೌನ ಓ ಪರಬು ಎಲ್ಲ ಸೈಪುನಲ್ಲಿ ಇದ್ದ ಕೆರುವೆ ಮಾರಿ ಇಲ್ಲ ಪೋಪರ ನೀನೆಲ್ಲ ಇದರಿಗೆ ಆಯ್ತಾ ಪೋ ತೊಡಿತ್ತು ಈ ಒಂಜಿ ಕೆಲಸ ಅನ್ಪಿ ಉಮ್ಮಿ ಅಲ್ಲಿ ಬೇಗ ಒಂಜಿ ಲೆತ್ತೊಂಬೋದಿಲ್ಲ ಕುಲ್ಲ ವಾಸ್ತಿ ಪೂರ ಬರೆಪಾವು ನಮಸ್ತೆ ವನಿತಕ್ಕ ಮೌನಶ್ರೀ ಆಗಯ ಏ ಮೌನಶ್ರೀ ಆಗಯ ಈರು ಹ್ಯಾಕರ್ ಶೋಭನ್ ಫಸ್ಟ್ ದಕ್ಲಿ ಏರೇನು ಯಾನಿಕ್ಕೆ ಹೊರ ಪಂಡ ರಂಜು ಎಂಜ ಮಾತ ಪಂಡ್ರೆ ಬಲ್ಲಿ ಪಂಡದು ಹ್ಯಾಕರ್ ಮಂಪೆರ ಅಲ್ಲಿ ದಾದ ಆತಲಿಯ ಎಂಕಿ ನಿ ಮುಟ್ಟ ಹ್ಯಾಕ್ ಮಂದಿ ಜಲ್ ರಂಜು ನಿಜವಾದ ಪಂಪೆ ಎಂಕ್ ದಾಲ ಮಂದಿ ಜಲ್ ಎಂಕಿ ಇನ್ನಿ ಮುಟ್ಟ ಅನ್ಯಾಯ ಮಂತ್ ಜಲ್ ಎಡ್ಡೆನಿ ಮಂತದಲ್ಲ ಹೊರತು ಎಂಕಿ ಅನ್ಯಾಯ ಮಂತ್ ಜಲ್ ರಂಜು ಅವ ಅಂಚ ಮಾತ ಪಾತರೆ ಪೋಲ್ಚ ಕುಲ್ ನಿನ್ನ ಸುದ್ದಿಗೆ ಇಜ್ಜೇರಿ ರಡ್ಡು ಜನ ವನಿತಾ ಅವಾರ್ಡ್ ಶೋಭಾ ಅವಾರ್ಡ್ ಹಾಕುಲು ನಿಂಡ ಪಾತೇರುಲ್ ನೆಜ್ಜ ಹಾಕುಲು ನಿನ್ನ ಸುದ್ದಿಗೆಲ್ಲ ಬರ್ಪಿಜ ಅಂಚಾದುಪ್ಪನಾಗ ಈ ವನಿತನ ಅವಡು ಶೋಭನ ಅವಡು ಪುದರ್ ದೆಪ್ಪನ ಬುರ್ಚಿ ಗೊತ್ತಾಡ ಈ ಪಾತೇರು ಇಂಚೆನೆ ಹಾಕಲ್ಲ ಬತ್ತಿನ ಹಾಕಲ್ಲ ಒಂದು ಜೆಡ್ಡೆ ಪಾತೇರು ಒಕ್ಕಡೆ ಜನ ಶೋಭನ್ ದಾಯಿ ಒಯ್ಪುನು ಶೋಭಾ ಕೈಲಿ ಇದ್ದಾಳೆ ಹೊನಸಾಂಡ ಮೌನ ಹೇಗಿದ್ದೀಯ ಮೌನ ಜೆಪ್ಪರ ಲೆತ್ತೆರ ಇತ್ತೇನೆ ಪೋಪೆಯಾನ್ ಅಲೆ ಅಜ್ಜಿ ಬರ್ಪೆಗೆ ಶೋಭಾಕು ಮೌನ ಬತ್ತೆ ಡಾರ್ಲಿಂಗ್ ಬಾಬಾ ಜೆಪ್ಪುಗ ಕೆಪ್ಪೆದಿ ಓಡಲ್ಲ ಚಂದ್ರ ಇದ್ದಾನೆ ಅಜ್ಜಿ ನೀವು ಹೆಂಗೆ ಇದ್ದೀರಾ ಎಂತದ ಚಂದ ಓಕೆ ಚಂದ ಇದ್ದೇನೆ ಅಜ್ಜಿ ನೀವು ಹೆಂಗೆ ಇದ್ದೀರಾ ಕೆಲಸ ಹೆಂಗೆ ಇದೆ ಕೆಲಸ ಎಲ್ಲ ಆಗ್ತಾ ಉಂಟು
Ranju, mind your language. ಓ ರಂಜು ದಾದಾ ಬೋಡು ನಿಕ್ ಮೌನ ಬ್ಯುಸಿ ಇದ್ದೆ ಸಾರಿ ಸ್ಕೂಲ್ ಸ್ಟಾರ್ಟ್. ಏನಾಯ್ತು ಶೋಭಕ್ಕ? ಇರಿಗ್ ಅಯ್ಯನ ಹೈಡ್ ಮಲ್ಪೆರ ಆಪುಜ ಐ ಮೆಂಟಲ್ ಐ ಪಂಡಾನು ಕೂಡ ಬಿಂಗಿರಿ ಬಾತಿರುವೆ ಬೆಳಿಗ್ಗೆ ಸ್ಕೂಲಲ್ಲಿ ಇರು ಸೋಬಕ್ಕ ಸಂಜೆ ನಮಗಾಗಿ ಫ್ರೀ ಆಗ ಪಾಪ ಅಲ್ಲಿಂದ ಬರ್ಬೇಕಲ್ವ ನಾವು ಕೆಲಸ ಮಾಡಿ ಮೂಲು ಬರೋಡು ಎಡ್ಡೆಡು ಇಪ್ಪೋಡು ಪುಕ್ಕಡೆ ಗಲಾಟೆ ಮಲ್ಪರ ಬಲ್ಲಿ ಅಂದ್ ಕರೆಕ್ಟ್ ಬಂಡಾರ ಅಜ್ಜಿ ಆಯ್ ಬರ್ಪುನಿ ಶೋಭನೆ ಒಯ್ಪುನು ಶೋಭಾ ಫೇಕ್ಗೆ ಶೋಭಾ ಫೇಕ್ ಅಂದು ಪನ್ಪುನಿ ಯಾನ್ ಹೊರ ಪಂತಾಯಡ ರಂಜುಡ ಅರಿಗೆ ಅಂಚ ಮನ್ಪರ ಪೋಡ್ಚಿ ಶೋಭಗ ಆಳು ಅಲ್ಲ ಆಯನ ಸುದ್ದಿ ಪಾತೇಡ್ಜಲ್ ಪೊಕ್ಕಡೆ ಇದಾಯ ಅಲ್ಲ ವಿಷಯ ಪಾತೇರ್ನು ಪಂತಾಯನು ಆಂಡರಾಯ ಅಲ್ಲ ಮಿತ್ತೆ ಕನ್ನದ ಅದೊಂದು ಗೊತ್ತಿಜ್ಜಿ ಐತೆ ಮೌನ ಸುರಿ ಎಂಚ ಇಪ್ಪೊಡು ಪಂದೆ ಎನ್ನ ಮೀನು ತೂದು ಕಲ್ಪೊಡು ಎಂಚ ಉಮಿ ಭಾರಿ ಎಡ್ಡೆ ಉಮಿ ಆ ಉಮಿಡ ಆಯಜಿ ಶೋಭಾ ಮಾಮಿ ಅಲ್ಲ ಅಲ್ಲ ಸೋಮಾನಿ ಆಯ್ ರೆಸ್ಕ್ ಪೆಸ್ಟ್ ಕೊರ್ಪೆ ರೆಸ್ಪೆಕ್ಟ್ ಕೊರ್ಪೆ ಸೋಮ ಆನಿ ಒಂಜಿ ರೆಸ್ಪೆಕ್ಟ್ ಕೊರ್ಪ ಅದು ಅಲ್ತ ಕಾಯನ ಸುರು ರೆಸ್ಪೆಕ್ಟ್ಗೆ ಆಯ್ಗೆ ಫೇಕ್ ದಾಯಿಗೆ ಬರ್ಪಿನಿ ಬನ್ನೆ ಸೈಯಡಿ ಐಕಲ್ ಮತ್ತೆ ಐಕಲ್ ಸುದ್ದಿ ಪಾತೆರ್ನ ಬೊಡ್ಚಿ ಬನ್ನಿತ ಯಾನ್ ಬತ್ತೆರ ಪಾತೇರಿ ಎದೆ ಪೋಯರ ಆತೆ ಪೊಡು ಜಾಸ್ತಿ ಪಾತೆರ್ನ ಪನ್ಪೇನ್ ಮನೆ ಪಕ್ಕದಲ್ಲಿ ಸ್ಕೂಲ್ ಅವಳಿಗೆ ಎಲ್ಲಿಂದ ಬರಬೇಕು ಅವಳು ಹೌದು ಸ್ವಲ್ಪ ಅದರಲ್ಲಿ ಮಕ್ಕಳಿಗೆ ಬೊಬ್ಬೆ ಹಾಕಿ ಹಾಕಿ ಸಾಕಾಗ್ತದೆ ಅವಳಿಗೆ ಎನ್ನ ಸುದ್ದಿ ಬೊಡ್ಚಿ ಆಯೆ ಏರು ಎಂಕ್ ಏರು ಆ ಏರ್ ಎಂಕ್ ಗೊತ್ತುಚ್ಚಿ ಎಸ್ ಅಂದು ಮೌನ ಮಿಸ್ ಮಾಡ್ಕೊಂಡೆ ಬಲೆ ಪೋಯಜ್ಜಿ ಮಧು ಬಾದುನು ಬಾಯಿಡು ದೀವೊಂದು ಚಂದ್ರನ ಇಲ್ಲಡೆ ಪೋಯವೇ ಮಧುಚಂದ್ರ ಮುನು ಹೌದು ಮುಖ ತೋರಿಸುದಿಲ್ಲ ಭಾರತಕ್ಕ ಇಲ್ಲ ನಾ ಹುಷಾರಿಲ್ಲ ಶೀತ ಆಗಿದೆ ಅಂದರೆ ನನಗೆ ಶೀತ ಆದರೆ ಈ ಕುತ್ತಿಗೆ ಹತ್ರ ಸ್ವಲ್ಪ ಇದಾಗ್ತದೆ ಅಂದರೆ ಇಳಿತದೆ ಅಂತ ಹೇಳ್ತಾರಲ್ಲ ಕೆಮ್ಮಿಗೆ ಹಾಗೆ ಆಗಿದೆ ಅದಕ್ಕೆ ಬೇಡ ಅಂತೇಳಿ ಮೌನ ಯು ಆರ್ ಆಲ್ವೇಸ್ ಇನ್ ಮೈ ಹಾರ್ಟ್ ಬೊಕ್ಕಲ ದಾದ ಪಾತಿರ್ ನೀರ ಎಡ ಬಕೆಂಚಿನ ಬತ್ ಎಡ್ಡೆ ಫಸ್ಟ್ ಎಡ್ಡೆ ಮೆಸೇಜ್ ಪಾಡುವೆ ಅವನಿತ ಆಯೆ ಅಂಚ ಇಂಚ ಪಂಡ ಬೊಕ್ಕ ತುನ್ನಗೈನ ಬೇತೇನೆ ನಾನು ಆಯಂಗೆ ಬ್ಲೂ ಕೊರ್ತು ಜತೆ ಆಯನು ಐಗೆ ಮರ್ಯಾದೆ ಇಜ್ಜಿ ಬೊಕ್ಕಲ ಬೊಕ್ಕಲ ಬರ್ಪೆ ವನಿತಕ್ಕ ಹಾಯ್ ಶೋಭಕ್ಕ ನಮಸ್ತೆ ಹಾಯ್ ಸುಜಿ ನಾನೇ ಜಾಸ್ತಿ ಮಿಸ್ ಮಾಡ್ಕೊಂಡಿದ್ದು ಗೊತ್ತಾ ನಿನ್ನ ಹಸಿರು ಬಣ್ಣದ ಸೀರೆ ನೆನಪು ಆಗ್ತಾ ಇತ್ತು ಗೊತ್ತಾ ಅದೇ ಆ್ಯನಿವರ್ಸರಿಯಲ್ಲಿ ಫೋಟೋ ಹಾಕಿದಲ್ಲ ಅದು ಬಲೊಮ್ಮೆ ಪೋಯ್ ಮಧುಚಂದ್ರಗೆ ಟಿ ವಿ ರವಿಚಂದ್ರನ್ ಮಲ್ಲ ಪಿಚ್ಚ ತೂದು ತೂದು ಪೋಯವ ಬಾನಲ್ಲೇ ಮಧುಚಂದ್ರಕ್ಕೆ ಯಾಕೆ ಹುಷಾರಿಲ್ಲ ಏನಾಯಿತು ಹಾಸ್ಪಿಟಲ್ ಹೋಗಿಲ್ವಾ ಇಲ್ಲ ಅವಳೆ ಇಲ್ಲ ನಿನ್ನ ಮೆಸೇಜ್ ಮಾಡ್ರೆ ಈ ಅಲ್ಪ ನಿನ್ನ ಅವಳು ಹೈಡ್ ಮಾಡ್ದೇರು ಗೊತ್ತಾನ ಅವನಿತ ಆಲಿತ ಶೋಭತುಲ ಖಾಲಿ ಜಸ್ಟ್ ಅಲ್ಲ ನಿನ್ನನ್ನು 10 minutes ಟೈಮ್ ಔಟ್ ಕೊರಿಯಲ್ ಗೊತ್ತಾನ ಒರಿಯನ ಬಗ್ಗೆ ನಮ್ಮ ಪಾತೆರಡು ಎಡ್ಡೆ ಪಾತೆರ್ಲ ಏರ್ಲ ಪಾತೆರು ನಾನು ಬತ್ತದಿ ಅಲೆಗೆ ಅಲ್ಲಿ ಫೇಕ್ ಹ್ಯಾಕರ್ ಅಲ್ಲಿ ದಾದ ಹ್ಯಾಕರೆ ನಿಜವಾದ್ಲು ಬಂದ ಅಲ್ಲಿಗೆ ಮೊಬೈಲ್ ಯೂಟ್ಯೂಬ್ದು ಸರಿ ಕಟ್ಟಲಿಗೆ ಆತು ಮೈಂಡ್ ಹಿಡಿತದ ಅಲ್ಲಿ ಈತು ಬರುತ್ತೆ ಏನಾರ್ದು ಮಲ್ಲ ಯೂಟ್ಯೂಬರ್ ಆತು ಅಲ್ಲಿ ಗೊತ್ತಂಡ ಅಲ್ಲಿಗೆ ಬೋಡಿತೀನಿ ಖಾಲಿ ಅಲ್ಲ ಶಾಲೆ ಅಲ್ಲ ಬಾಲೆ ಅಲ್ಲ ಕಂಡನಿ ಅಲ್ಲ ಇಲ್ಲ ಆತು ಬಿಡ್ದು ಅಲ್ಲಿಗೆ ಹ್ಯಾಕ್ ಮನ್ಪುನ ಆತು ಟೈಮ್ ಇಜ್ಜಿ ರಂಜು ಕೆಲವುಲ್ಲ ಮನ್ಪೀರ್ ಸಯ್ಯಡ ಐಕಲ್ಲ ಮಾತ ಪಾತಿರೋಜಿ ಗೊತ್ತುನಾತ ಅವನ್ ಬಿಡ್ದು ನಿನ್ನ ಕಮೆಂಟ್ ಮಿಸ್ಡ್ ನಾವು ಪೋತುನು ಡಿಲೀಟ್ ಆತನು ಈ ಅಜ್ಜಿ ನನ್ನ ಮಾತ್ರ ಈ ಅಜ್ಜಿ ನನ್ನ ಮಾತೇ ಆಡಿಸಲ್ಲ ಟೂ ಅಜ್ಜಿ ನಿನ್ನ ಜೊತೆ ಶೋಭಾ ಮಾತಾಡಿ ಓ ಮೌನ ಸುಜಿ ನಮಸ್ತೆ ಮ್ಯಾಮ್ ಜಗು ವನ್ನಸಾಂಡೆ ಮ್ಯಾಮ್ ಎಜ್ಜಿಯೇ ಇಲ್ಲಡ ಮಾತ ಎಂಚ ಉಳ್ಳೇರು ಮ್ಯಾಮ್ ಸೌಖ್ಯ ಉಳ್ಳೇರಿ ಈರೆಂಚಲರು ಲೈಕ್ ಕೊರಿ ಮ್ಯಾಮ್ ಥ್ಯಾಂಕ್ ಯು ದಾದಾ ಕಜಿಪು ಮ್ಯಾಮ್ ಶೋಭಾ ಮೆಹಂದಿ ಶೋಭಾ ಮೆಹಂದಿಯಾ ಆಯನ ಕರ್ಮ
ಊಟ ಮಾಡಿ ಬರ್ತೆ ಟಾಟಾ. ಆಯ್ತು ಆಯ್ತು ಮೌನಶ್ರೀ, ಊಟ ಮಾಡಿ ಬಾ. ಶೋಭಾ ಮಾಮಿ ಪನ್ನೆ, ಶೋಭಾ ಮಾಮಿ ಪನ್ಪೆ. ఇయాలని మామి పను, అక్క పను, ఆంటీ పను, సూంటి పను, మేటు దాల పత్తుజి సుచి, ಅಜ್ಜಿಲ ಪನ್. ಅತ್ತ ಶೋಭಾ. ಮೌನ, ನನ್ನ ಗಂಡ ನನ್ನ ನೋಡಿದೆಯ ಮಗ? ಎಲ್ಲಿದ್ದಾರೆ ಅಜ್ಜಿ ನಿಮ್ಮ ಗಂಡ? ರವಿಚಂದ್ರನ ಪಿಕ್ಚರ್ ಬುರ್ಚಿ ಪರಬು, ಸನ್ನಿ ಲಿಯೋನ ಪಿಕ್ಚರ್ ಅವು. ಆಲ್ತದ ಯಾನು ಓದುಜಿ ಪೋಯ ಉಮಿ. ಈ ಅಜ್ಜ ಬರ್ಬೋದು ಯಾನು ಓದುಜಿ. ಆಗ ಉಪಕಾರ ಹಾಪಣಿಗೆ ಅಂತೆ. ಎಂತ ಸ್ಪೆಷಲ್ ಮೌನ? ಇಲ್ಲ ಅಜ್ಜಿ ನೋಡಿಲ್ಲ, ಯಾವಾಗ ತೋರಿಸಿದ ಅಜ್ಜನ? ಓಕೆ ಸಾರಿ ಮ್ಯಾಮ್, ಸಾರಿ ಶೋಭಾ ಸಿಸ್ಟರ್. ರಂಜು ಮಾತಾಡಲ್ಲ ಅಕ್ಕ ಪಂಡದು ಎನ್ನದಿತ್ತ ಈ ಅಕ್ಕನ ಭಾವನೆ ಕೂರುಂದಿಜ್ಜ ಗೊತ್ತಾರೆ. ಇನ್ನು ಎಡ್ಡೆ ಪಾತೆರೆ ಎಲ್ಲ ಹಾಲು ಹಾಕಾರು, ಹಾಲು ಅಂಟಾರು. ಅವೇ ಪನ್ಪ ಗೊತ್ತಾರೆ. ನಮ್ಮ ಒಂಜಿ ಲೈವ್ಡ್ ಬತ್ತಿ ಹಾಕೊಂಡತ ನಮ್ಮ ಒಂಜಿ ಅಕ್ಕ ಮೆಗ್ದಿ ಅನ್ನೆ ಮೆಗ್ಗೆಲಕ್ಕ ಇಪ್ಪೋಡು ಹೊರತು ಒಂಜಿ ಭೇದ ಭಾವ ಎನ್ನಾರ ಬಲ್ಲಿ ಗೊತ್ತಾಡತ. ಇತ್ತೆ ನಿನ್ನ ರೀತಿ ಏನು ಪಾತಿರ್ತಿ ನಾನು ಆಕಲು ಉಂಡತ ನಿನ್ನ ಹೈಡ್ ಮನ್ಪೇರ ಅಂದು ಪನೊಂದಿಲ್ಲ ಅಣ್ಣ ಯಾಂದೇ ಗೊತ್ತು. ಇನಿ ಅತ್ತನ ಎಲ್ಲ ನೀ ಅರ್ಥ ಆಪುಂಡು ಶೋಭ ಏರು ದಾದ ಪಂಡ ಅರ್ಥ ಆಪುಂಡು ಪಂಡದ್ದು ಯಾನು ಇದ್ದ ಮುಟ್ಟ ನಿನ್ನ ನಾನು ಹೈಡ್ ಮನ್ ಪಂದ ದೀತ್ತೆ ಯಾನ್ ಮನಿತರಲ್ಲ ಬಂತೆ ಶೋಭಡಲ್ಲ ಬಂತೆ ಹೈಡ್ ಮನ್ಪರೆ ಪೋರ್ಚಿ ಬ್ಯಾಡ್ ಕಮೆಂಟ್ ಪಾಡೊಂದಿಜ್ಜೆ ಎಡ್ಡೆ ಕಮೆಂಟ್ ಪಾಡೊಂದಿರ್ಲಿ ಐಕೋಸ್ಕರ ದೀಕ ಪಂಡೆ ಯಾಂದಾಲ ಮನ್ಪರೆ ಪೋಪುಜಿ ಆವಕ ಈರಿ ಎಂಚ ಪನ್ಪರ ಅಂಚ ಅಂದ್ ಪಂತೇರು ಶೋಭದ ಮನಿತರ ಆಕುಲು ನಿಂಡ ಪಾತಿರು ಜೇರಿ ಆಕುಲು ಐಕಿ ಆಕುಲು ಪಾತಿರು ಜರ ಓಕೆ ಯಾಕಲ ಪಾತೇನೆ ಬೋಸಿ ಎಂಡ ಪಾತೇರು ಎಡ್ಡೆಡ್ಡೆ ಪಾತೇರು ಆಕುಲು ಬತ್ತಿನ ಆಕಲ ಆನ್ಸರ್ ಕೋರು ಆತೆ ಅವು ಬಿಡು ಬೊಕ್ಕನ ದುಮ್ಮಗ ದುಮ್ಮಗ ನಿಕ್ಕ ಗೊತ್ತಾಪುಂಡು ಎನ್ನಡ ಇತ್ತಿನ ಕುಳು ಏರು ಹಾಕಾರು ಏರು ಆಕುಲು ಅಂಚ ಇಂಚ ಪಂಡದು ಓಕೆನಾ. ದಾದ ಕಮೆಂಟ್ ಅವು ಕಮೆಂಟ್ಸ್ ಅವು ಬೈಜಿ ಶೋಭಕ್ಕ ಬೇಜಾರು ಮನ್ಪುಚವೇ ಈರಿ ಎಂಚ ಪಂದು ಗೊತ್ತು. ಅಗಮ್ಮ ಅವನ ಅಲ್ಲಿ ಉಮೇಶ ಗೌಡ ಇದ್ದಾನಲ್ಲ ಅವನೇ ನನ್ನ ಪಾಲಿನ ಆಕಾಶ ದೀಪ. ಈಗ ಎಲ್ಲಿ ಆಕಾಶ ದೀಪ, ಇಲ್ಲಿ ಮುಗಲ್ ಬಂದಿದೆ ಅಜ್ಜಿ. ಇಲ್ಲಿ ಒಂದು ದೀಪ ಸಹ ಇಲ್ಲ, ಒಂದು ನಕ್ಷತ್ರ ಇಲ್ಲ, ಒಂದು ಚಂದಿರ ಇಲ್ಲ. ಎಂತ ಇಲ್ಲಿ ಕತ್ತಲಾಗಿದೆ, ಎಲ್ಲಿ ಉಂಟು ನಿಮ್ಮ ಆಕಾಶ ದೀಪ? ಹಾಗಾದ್ರೆ ಹಾಡು ಹಾಡಿ ಅಜ್ಜಿ. ಆಕಾಶ ದೀಪವು ನೀನು, ಹಾಡು ಹಾಡಿ ಅವರಿಗೆ. ಆಯೆ ವಾಸು ಅಡಿಕೆಂಡಲ್ಲ ರೀಪ್ಲೇ ಮನ್ಪುಜಿ ಆಯೆ ಗಲ್ಗೆ ಗೊಂಜಿ ಟೈಪ್ ಒಂದು ವರ ಸರಿ ಇತ್ತಿನವ್ರು ಸರಿ ಪೂಜೆ ಸುಜ್ಜಿ ఆయన ಮಾತಾಗೇನು ಪೂಜಿ. ಶೋಭಾ ನಿಕ್ಕಿ ಬರ್ಚವು ನಿಕ್ಕಿ ಬರ್ಚಿ ಶೋಭಾ ವನಿತಕ್ಕ ದಾದ ಸ್ಪೆಷಲ್. ಉಮೇಶ ಗೌಡ್ರ ಅವರು ನನ್ನ ಅಜ್ಜನ? ಹೌದು ಹೌದು ಉಮೇಶ ನಿನ್ನ ಅಜ್ಜ. ಇನ್ನು ನೀನು ಅವನನ್ನ ಅಜ್ಜ ಅಂತ ಕರಿಬೋದು ಆಯ್ತಾ. ಅವರಿಗೆ ಎಂಗೇಜ್ಮೆಂಟ್ ಆಗಿದೆ ಇಬ್ಬರಿಗೆ ಸಹ. ಮೌನ ಉಮ್ಮಿಗೆ ಮತ್ತೆ ಅಜ್ಜಿಗೆ ಎಂಗೇಜ್ಮೆಂಟ್ ಆಗಿದೆ ಆಯ್ತಾ. ಅದಕ್ಕೆ ಅವರು ಮೊನ್ನೆ ಇರಲಿಲ್ಲ, ಈಗ ಆಟಿಗೆ ಬಂದಿದ್ದವ್ರು ಮನೆಗೆ. ವೆಜ್ ಅಂತೆ ವನಿತನಿಗೆ. ಆಗ ಅತ್ತ ಅದು ದಾಲ ಅವರೆಜ್ಜಿ ಅಂದು ಸ್ವಭಾವ ದಾಲ ಪಾತ್ರೆ ಪೋರ್ಚು ಇಪ್ಪಡಂಚಿ. ವನಿತಕ್ಕ ನನ್ನ ರಸಂ ಊಟ ಇವತ್ತು. ಅನ್ನ ರಸಂ ಬಾ ಸೂಪರ್ ಆಯ್ತಾ. ಹಪ್ಪಳ ಉಂಟಾ ಶನಿಗೆ? ಶೋಭಾ ಸಿಸ್ಟರ್ ರಿಯಲಿ ಸಾರಿ ಪ್ಲೀಸ್. ಮೌನ ಶೋಭಾ ಅಕ್ಕ ಬುಡ್ಡೆ ಹೆಂಗೆ ಮಸ್ತ್ ಬೇಜಾರಂಡವೇ. ಮೌನ ನನ್ನ ಗಂಡ ಹೇಗಿದ್ದಾನೆ? ಚಂದ ಇದ್ದಾರೆ ಅಂತ ಹೇಳ ಶೋಭಾ ಮನೆ ಪಂದೆ ಕೊಲ್ಲು. ಹಾಯ್ ಮ್ಯಾಮ್ ನಮಸ್ತೆ. ಓಕೆ ಒನಸಾಂಡೆ ಇಜ್ಜಿ ಇಜ್ಜಿ ನನ್ನ ಓಡು ಜಗ್ಗು. ನನ್ನ ಅಜ್ಜ ತುಂಬ ಚೆಂದ ಇದ್ದಾರೆ, ಆದರೂ ನನ್ನ ಅಜ್ಜಿಯೇ ಸುಂದರಿ. ದಾದ ಕಜಿಪ್ ಮ್ಯಾಮ್ ಎಂಕ ಬೇಳೆ ಇಲ್ಲಡು ಮಾತ್ರ ಸೌಖ್ಯ ಆತೆ ಮ್ಯಾಮ್. ಸೌಖ್ಯ ಉಳ್ಳೇರಿ ನಿಕ್ರನ ಎಂಚಿನ ಪೆಟ್ಟು ಯಾನ್ ಪೋಪೆ ಪೊಕ್ಕಡೆ ಪೆಟ್ಟು ಮಲ್ಪುನಿ ಪೂರೇಕಲ್ನ ಐಡ್ ಮಲ್ಪುನಿ ಎನ್ನ ಉಮಿ ಊರಿ ಇಪ್ಪಡಿ ಅತ್ತು. ಈಗಳ ನಿನ್ನ ಅಜ್ಜ ಬಂದರು ನೋಡು ಇಲ್ಲಿ ಉಮೇಶ್ ಗೌಡ ಅಜ್ಜ ಅಂತ ಹೇಗಿದ್ದಾರೆ ನೋಡು ಫೋಟೋದಲ್ಲಿ. ವನಿತಕ್ಕ ದಾದ ಅಂಚ ತಿನಿಯರ ಬಲ್ಲಿ ಅವೇ ಸುರುಕು ಪಿನ್ನು ಕೋರು ಪರಬುನು ಓ ಪಿನ್ನು ಸುಜಿ ಸುರುಕು ಪಿನ್ನಿ ಕೋರು ಪರಬು ದಾದೇನು ಪಿನ್ ಮನ್ಪೋಡ ನಿನ್ನನು ಸುಜಿ. ವನಿತಕ್ಕ ಇರ್ನ ಊರು ಅಲ್ಪ ಇರ್ನ ಚಾನಲ್ ಉಂಡ ಅಲ್ಲೇ ಚಾನಲ್ ಇಜ್ಜಿಯಾ ದಯನಿಂದ ಸಬ್ಸ್ಕ್ರೈಬ್ ಉಂಡ ಪೂರ ಲೆಕ್ಕೆ ಕೋರು. ಈ ಅಜ್ಜಿಲ ಉಮಿಲ ಎತ್ತನಾಂಡು ಉಮೇಶ ನಿನ್ನ ಸುಂದರಿ ಉಂಡ ತಾನೇಟೆ ಮರ್ಯಾದ ಲೆಪ್ಪು ಒಂತ ಸಬ್ಬ ಆವಡು ಬರಬು
ಕೊರ್ಪೆ ಮಾರಾಯ. ಹಾಂ, ಎಮ್ ಕೆಗೆ ಸಬ್ ಮಾಡ. ಇಲ್ಲಿ ಉಮೇಶಗ ಹುಡ್ರು ಏ ಮೌನ, ನೀನು ಅಜ್ಜನಂದು ಸಬ್ ಮಾಡಲ್ವಾ? ಅಜ್ಜನಿಗೆ ಸಬ್ಸ್ಕ್ರೈಬ್ ಮಾಡ. ಓ ಅಜ್ಜಿ ಉಮೇಶಾಗ ಸಬ್ಸ್ಕ್ರೈಬ್ ಮಾಡ್ಪಾರ ಪಲ್ನೆ ಇರ್ನದವರೆಗೂ ಪಾಪ ಆಯಗ ಸಬ್ಬೆ ಇಜ್ಜಿ ಗೊತ್ತಂಡೆ ಈರ್ ಪನೋಡು ಅಕಲ್ಲ ಮಾತ ಸಬ್ ಮನ್ಪಲೆ ಎನ್ನಲವರೆಗೂ ಇರ್ನ ಜಾನುಗು ಸಬ್ ಮನ್ಪರೆ ಪನೋಡು ಅವಳು ಬಾನ ತುಲೆಗೆ ಏತೊಂದು ಶೋಕ್ ತೋಜುನತೆ. ಹರೀಶ್ ಮುರಾ ಹಾಯ್ ಕೂಕುಗೆ ಹರೀಶ್ ಮುರಾ ಸಬ್ಸ್ಕ್ರೈಬ್ ಆಗಲಿಲ್ಲದೆ ಸಬ್ಸ್ಕ್ರೈಬ್ ಆಗಿ ಮತ್ತು ಚಾನಲ್ಗೆ ಹೋಗಿ ಒಂದು ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ಆಯಿತಾ. ಹರೀಶ್ ಮುರಾ ನಮಸ್ತೆ. ಅಜ್ಜಿಗೆ ಗಜ್ಜಿ ನಾಟ ಅಜ್ಜಿ ಗಜ್ಜಿ ನಾಟಕ ಲಾಸ್ಟ್ ಇನಿ ಅವೇ ಮಾತ ಮುಲಾಮ್ ಪತ್ತೊಂದು ಬಲೆ ಅವೆ. ಹಾಯ್ಗೆ ಹರೀಶ್ ವನಿತಕ್ಕ ಸ್ಪೆಷಲ್ ಬ್ಲೂ ಕೋರ್ಲ ಪೊಂಜೋ ಚಾನಲ್ ಉಂಡಾ ಹರೀಶ್ ಮುರಾ? ಹರೀಶ್ ಮುರಾ ನಿಮಗೆ ಚಾನಲ್ ಉಂಟವಾ? ಓಕೆ ಕೊರಿಯ ವನಿತಕ್ಕ ಸ್ಪೆಷಲ್ ಬ್ಲೂ ಕೋರ್ಲ ಪೊಂಜ ಕೊರಿಯ ವೆಜ್ ಶೋಭಾ ಮಿಷನ್ನ ಚಾನಲ್ ಉಂಡಾ ಅರೆಗ? ವೆಜ್ಜಿಗೆ ಶೋಭಾಗು ಅಜ್ಜಿ ಮೇನು ಮಿಷನ್ ಸಬ್ ಮನ್ಪಲೆ ಮೌನ ಎಲ್ಲ ಸಬ್ ಮಾಡಿ ಆಯ್ತಾ ಮಿಷನ್ನು ಡ್ರಮ್ ಉಂಡು. ಬಾನಿನಲ್ಲಿ ನುಡಿ ಬಂದ ಚಂದಮಾಮ ಕತ್ತಲಲ್ಲಿ ಜಾರಿಯುವುದು ಮುಲ್ದುಲೆ ಒಂಜೇ ಒಂಜಿ ಇಂದುವೇ ಇಜ್ಜಿ ಗೊತ್ತುಂಡೆ ನಕ್ಷತ್ರನೇ ಇಜ್ಜಿ ಮಾರೆ ಮಿಲು ಮಿಲು ನಕ್ಷತ್ರ ಇಜ್ಜಿ ಪೂರ ಅಲೆ ಮೋಡ ಬತ್ತದ ಮೋಡ ಇನಿ ಒಂತ ಬರ್ಸ ಉಂಡು ಮಾತ್ರ ಬರ್ಸ ಬರ್ಪು ಅಮ್ಮ ಏನು ಕನೋಡು ನಂದ ಅಲ್ಲ ಕಂದಿಜಿ ಕನಪೆ ಕನಪೆ ಅಂತ ಒಂತೆ ರೇಟುರ್ಲದ ಅಂತ ಒಂಜಿ ತಿಂಗಳು ಆವಡ್ ಹಾಂ ಸುರೂಟು ಟಿವಿಗೆ ಕನೆಕ್ಟ್ ಕೊರುಡು ಮಾರ ಟಿವಿ ಬರುಡು ಎಂಕಲ್ದ ಟಿವಿ ಉಂಡು ಮಾರ ಒಂಜಿ ವೈಫೈದ ಕುಲು ಏರ್ಲ ಇಜ್ಜೆರ್ ಬರ್ಪುಜೆರ್ಗೆ ವಾ ರೈಲ್ ಬತ್ತುಂಡು ನಾನಿ ಮೆಸೇಜ್ ಮನ್ಪುಜೆರ್ ಏರ್ಲ ನೀರಲು ಜೊತೆ ಬಾಳೆಲ್ಲ ಹಸಿರಾದಂತೆ ನೀರಲು ಜೊತೆಯಲ್ಲಿ ಬಾಳೆಲ್ಲ ಹಸಿರಾದಂತೆ ಇಲ್ಲಿ ಅಮ್ಮ ಕೂತಿದ್ದಾರೆ. ನಾನಿ ಮನೆ ಪೂಜೆರಿ ಎಲ್ಲ ಮೆಸೇಜ್ ಮಂತ ಪೋಲೆತ್ತ ಈಗ ಕಾಡೈತೆ ಅಲಕ್ಕ ಬಿತ್ತು ಹೋದಿರ ಐಕಿ ಗಾಡೆ ಹೋಗ್ತೀರ ಮಾಡ್ತಾರೆ ತಿಕ್ಕನ ಬೇಲೆಜ್ಜ ದೇನೆ ಮಾವಿಡಿಗೆ ಏನು ಹಾಂ ಕೊಪ್ಪೆಂಡೆ ಹತ್ತು ಕೊಡು ಒಂಚೂರು
ಗೊಂದ ಯಾನು ಐಟು ಹರ್ಬ ಕುಡ್ತ ನಿಕ್ಕು కాలు దిక్కుజి మరి నెట్వర్క్ దిక్కుజీ నెట్వర్క్ ఇచ్చి ఏ జన మెసేజ్ మంతుంది లేదా మాది షే ಅಲ್ಲಿಗ ಶನಿವಾರ ಕೂತ್ಕ